ನಮಸ್ತೆ. ದಿವಾಲಿ ಪೂರ ಎಂಚಾಂಡ್ ಗಡ್ದಾಂಡ ಬೊಕ್ಕ ಯಾನ್ ಗಡ್ದಾಂಡ್ ಎಂಕಲ್ಲ ದಿವಾಲಿ ಪೂರ ಐತ ಬೊಕ್ಕ ವಿಶೇಷ ಏನ ಪಣ್ಣಾಗ ಒಂದೇ ವಿಶೇಷ ದಿವಾಲಿದಾನೆ ವಿಶೇಷ ಬೊಕ್ಕದಾಲ ವಿಶೇಷ ಇಜ್ಜಿ ಐತ ಬೊಕ್ಕ ದಿವಾಲಿದಾನ ಎಂಕ್ ರಡ್ಡ್ ಲಾಕ್ ಪಾಡ್ರೆ ಉಂಡು ಒಂಜಿ ಸೈತಿನಗಲ ಪರ್ಬದ ಐತ ನಮ ಸೈತಿನಗಲ ಪರ್ಬ ಎಂಚ ಮಲ್ಪುನು ಎಂಕುಲು ನಮ ಎಂಚ ಮಲ್ಪ ಪಂಡ ನಮ್ಮ ಇಲ್ಲಾಡು ಎಂಚ ಮಲ್ಪ ಪಂದ್ ತೋಜದೆ ತುಳುನಾಡ್ದು ಪೂರ ಗಲ್ನ ಇಲ್ಲಾಡ್ಲ ಒಂಜೇ ಲೆಕ್ಕ ಇಪ್ಪುಜಿ ಕಟ್ಟು ಪೂರ ಒಂಜೇ ಲೆಕ್ಕ ಆಚರಣೆ ಪೂರ ಡಿಫ್ರೆಂಟ್ ಇಪ್ಪುಂಡು ಐತ ಬೊಕ್ಕ ತುಳುನಾಡ್ದ ರೆಸಿಪಿಲ ಅಂಚೆನೆ ಎನ್ನ ಇಲ್ಲಾಡ್ ಮಲ್ತಿನ ರೆಸಿಪಿ ಬೊಕೊರೆ ಗೊತ್ತುಪ್ಪೊಡು ಪಂದಿಜ್ಜಿ ಅಂಚ ಎಂಕ್ ಮಸ್ತ್ ರೆಸಿಪಿದ ಬಗ್ಗೆ ಎಲ್ಲ ತೆರಿಯೊಂದೆ ಯಾನ್ ಬೊಕ್ಕ ತುಳುನಾಡ್ದ ಕಟ್ಟು ಪೂರ ಎಂಕ್ ಮಸ್ತ್ ಇಷ್ಟ ಯಾನ್ ಅವೇನು ಚಾಚು ತಪ್ಪದೆ ಫಾಲೋ ಮಲ್ಪೆ ಎನ್ನ ಜೋಕುಲೆಗ್ಲ ಅವೇನು ಫಾಲೋ ಎಂಚ ಮಲ್ಪೊಡು ಬೊಕ್ಕ ಎಂಕುಲು ಅವೇನು ಅಗಲೆಲ್ಲ ಬರ್ಪಿನಿ ಇಡೇಗ್ ಅಮ್ಮನಿಲ್ಲ ಗಂಚ ಪೂರ ಮಲ್ಪುವ ಯಾನ್ ಬೇತೆ ಕೋಡಿ ಇಡುಪ್ಪುನು ಪನ್ನ ಪೊಣ್ಣುಲೆಗ್ ಮದ್ಮೆ ಆಯಿ ಬೊಕ್ಕ ಅಗಲ ಅಗಲ ಇಲ್ಲ ಆಪುಂಡು ಅಗಲ ಅಗಲ ಇಲ್ಲ ಅಡಿಪ್ಪೇರು ಅಗುಲು ಅಮ್ಮನಿಲ್ಲಾಗ ಅಪರೂಪ ಆಪೇರು ಆಂಡ ಎಂಕಲ್ಲ ಬಂಟ್ ಫ್ಯಾಮಿಲಿ ಪನ ತುಳುನಾಡು ಜನಿವಾರ ಪಾಡ್ನ ಕ್ಯಾಸ್ಟ್ ಬುಡ್ದು ತುಳು ತಗುಲು ಉಪ್ಪತ ನಮ್ಮ ಓ ಕ್ಯಾಸ್ಟ್ ಆವಡು ತುಳು ಪಾತೇರ್ನಗುಲು ಅಗಲೆಗ್ ಅಪ್ಪ ಇಲ್ಲದ ಜಾಸ್ತಿ ಪರ್ಬ ಉಂದು ಮತ ಮಲ್ಪೇರು ಅಗುಲು ಅಪ್ಪ ಇಲ್ಲಡೆ ಜಾಸ್ತಿ ಅದ ಆಚರಣೆ ಮಲ್ಪೇರು ಪನ್ನ ನಮ್ಮನು ತುಳುತಗಲೇನು ಜನಿವಾರ ಪಾಡಂದಿನಗಲೇನು ಸಂಬಂಧ ಕಡ್ತದು ಕೊರ್ಪುಜೇರ್ ನಾ ಅಗಲೆಗ್ ಪೂರ ಸಂಬಂಧ ಕಡ್ತದು ಕೊರ್ಪೇರಿಗೆ ಅಗಲೆ ಪೂರ ಕಣನಿಲ್ಲದಾಗೆ ನಮಕ್ ಕಣನಿಲ್ಲದಲ ಇಪ್ಪುಂಡು ಪರ್ಬ ಪೂರ ಪೋಪ ನಮ್ಮ ಮಾತೆಕ್ಲ ಪೋಪ ಅಪ್ಪ ಇಲ್ಲದ ನಮಕ್ ಪೊಣ್ಣು ಜೋಕುಲೆಗ್ ಅಪ್ಪ ಇಲ್ಲದ ಬರ್ಪುಂಡು ಪರ್ಬ ಪೂರ ತುಳುಟು ಬಂಟೇರ್ನಗಲೆ ಜಾಸ್ತಿ ಅದು ಅಳಿಯ ಕಟ್ಟು ಪನ್ಪೇರತಿ ತೇರ್ಲ ಉಂತುಜೇರ್ ಅಪ್ಪ ಎಲ್ಲಾಡು ಉಂತಾರೆಗೆ ಇಪ್ಪುಜಿ ಅಗಲ್ನಗಲ ಜೋಕುಲು ಸ್ಕೂಲು ಪೋಪೇರ್ ಅಗಲ್ನಗಲ ಇಲ್ಲು ಬದುಕಿಪ್ಪನಾಗ ಉಂತಾರೆ ಆಪುಜಿ ಆಂಡ ನಮಕ್ ಅಂಚ ಬುಡ್ರೆ ಆಪುಜಿ ತುಳುನಾಡ್ದ ಪೂರ ಯಾನ್ ಕರೆಕ್ಟ್ ಆದ್ ಫಾಲೋ ಮಲ್ತೊಂದು ಕರೆಕ್ಟ್ ಆದ್ ಮಲ್ಪೆ ಯಾನ್ ಸುರುಕು ಸೈತಿನಗಲ ಪರ್ಬದ ತೋಜವೆ ಅಮ್ಮನಿಲ್ಲ ಬತ್ತದ 15 ದಿನ ಆಂಡ್ ನಮರ ಮುಲ್ಪ ಮತ ಒಂತೆ ತಯಾರಿ ಮಲ್ತು ಕೊರಿಯೆ ಮೊಗಲೆಗ್ ಅಮ್ಮನಗಲೆಗ್ ಪೂರ ಐತ ಬೊಕ್ಕ ಎಂಕುಲು ರಡ್ಡ ಆಣ್ ಜೋಕುಲು ಒರ್ತಿ ಪೊಣ್ಣು ನಡುತಾಲ್ ಒಂಜಿ ಅಣ್ಣೆ ಒಂಜಿ ಮೆಗ್ಗೆ ಅಂಚಾದ್ ಯಾನ್ ಒರ್ತಿಯ ಪೊಣ್ಣು ಅಂಚಾದ್ ಎಂಕ್ ಪೂರಲ ತೋಡಾಪುಂಡು ಅಂಚಿಲ ತೋಡಾಪುಂಡು ಇಂಚಿಲ ತೋಡಾಪುಂಡು ಅಗುಲು ದೂರ ಉಲ್ಲೇರು ಅಂಚ ಬರ್ರೆಲ ಅಗಲೆ ಗಡಿ ಗಡಿ ಆಪುಜಿ ಬೊಕ್ಕ ಬರ್ಪೇರು ಪೂರೆಕ್ಲ ಸಪೋರ್ಟ್ ಮಲ್ಪೇರು ಇಂಕುಲೊಂಜಿ ಮೂಜಿ ಜನಲ ಸಪೋರ್ಟಿವ್ ಆದಿಪ್ಪ ಒರಿಯಗೊರಿ ಅಂಚೆ ಯಾನ್ ಸೈತಿನಗಲ ಪರ್ಬದ ತೋಜವೆ ನಿಗಲಿಗ್ ಬೊಕ್ಕ ದೀಪಾವಳಿದ ತುಳಸಿ ಪೂಜೆ ಎಂಚ ಮಲ್ದನ್ ತೋಜವೆ ಬೊಕ್ಕ ಕೆಲವೇರು ಸೈತಿನಗಲ ಪರ್ಬದ ಅಪಗ ಒಂದು ಬಲಸ ದೀಪೇರು ಅಪಗ ಸೀರೆ ಪೂರ ದೀಪೇರಿಗೆ ಅಗುಲು ಹಗಲ್ನಾನೆ ಜೀವ ಇಪ್ಪನ ಪಾಡ್ದಿನ ಸೀರೆ ಮತ ಗಂಟೆ ಕಟ್ಟದಿ ದೀಪೇರಿಗೆ ಅವೇನು ದೀಪೇರಿಗೆ ಎನ್ನ ಕಣನಿಲ್ಲಾಡು ಪೊಸತ್ ಸೀರೆ ಕಂತದ ದೀಪೇರು ಎಂಕುಲು ಸೀರೆ ದೀಪುಜ ಎಂಕಲ್ನ ಬೇತೆ ತುಳುನಾಡ್ದು ಒರಿ ಒರಿಯನ ಒಂಜೊಂಜಿ ಇಪ್ಪುಂಡು ನಮ್ಮ ಬರಿತೆಲ್ಲಾಡು ಮಲ್ಪುನಗುಲು ನಮ್ಮ ಲೆಕ್ಕನೆ ಮಲ್ಪೋಡು ಪಂದಿಜ್ಜಿ ಬೇತೆ ಬೇತೆ ಉಪ್ಪುಂಡು ಒಂಜೇ ಲೆಕ್ಕ ಇಪ್ಪುನೇ ಇಜ್ಜಿ ಅಂಚಾದ್ ರೆಸಿಪಿಲ ಅಂಚೆನೆ ಬರಿತೆಲ್ಲದಾಗಲೆಗ್ ಯಾನ್ ಮಲ್ತಿನ ಗೊತ್ತುಪ್ಪೊಡು ಪಂದಿಜ್ಜಿ ಅವು ಅಗಲ್ನಗಲ್ನ ಟ್ರೆಡಿಷ್ನಲ್ ಡೆಂಚ ಮಲ್ತೊಂಬೈದೆ ಅವು ಸೀಕ್ರೆಟ್ ಪೂರ ಅಗಲ್ನಗಲ ಇಲ್ಲದ ಅಗಲಗಲೆ ಗೊತ್ತುಪ್ಪುನು ಅಂಚ ಕೆಲವು ಮಾತ ಕಾಮನ್ ಆದ್ ಇಪ್ಪುಂಡು ಅವು ಮಾತ ಕಾಮನ್ ಆದ್ ಮಲ್ಪೇರು ಕೆಲವು ಮಾತ ಆಂಡ ಕೆಲವೊಂಜಿ ರೆಸಿಪೀಸ್ ಅಂಚೆ ಇಪ್ಪುಂಡು ಅಂಚೆನೆ ಯಾನಿಗಲ ಎಡ್ಡೆ ರೆಸಿಪಿಲ ತೋಜವೆ ಬೊಕ್ಕ ಯಾನ್ ಇತ್ತೆ ಎನ್ನ ಇಲ್ಲಾಗ ಪೋದು ಕ್ಲೀನ್ ಪೂರ ಮಲ್ತದು ಬೊಕ್ಕ ಅಮ್ಮನ ಇಲ್ಲಾಡ್ ಬತ್ತದು ಸೈತಿನಾಗಲ ಪರ್ಬ ಪೂರ ತಯಾರು ಮಲ್ಪೆ ಅಮ್ಮಲ ಯಾನ್ಲ ಬೊಕ್ಕ ಅಣ್ಣನ ಬುಡೇದಿಲ ಸಪೋರ್ಟ್ ಮಲ್ಪುಲ ಹಾಲು ಪೂರ ಒಟ್ಟಾದ್ ಮಲ್ಪು ನಿಂಕುಲು ಅಂಚ ತೂಕ ಯಾನ್ ಸೈತಿನಗಲ ಪರ್ಬದ ಸುರುಕು ತೋಜವೆ ಐತ ಬೊಕ್ಕ ದಿವಾಲಿದ ನಿಗುಲು ಮಿಸ್ ಮಲ್ಪಂದೆ ತುಳಸಿದ ಪರ್ಬ ದೀಪ ನ್ಯಾಚುರಲ್ ಲೈಟೆಡ್ ಎಂಕುಲು ಮಲ್ದ ಪನ್ನ ಪಂತೆ ದೀದ್ ಬತ್ತಿ ಪೊತ್ತದು ಅಂಚ ಮಲ್ದ ಎಂಕುಲು ಇತ್ತದ ಪೂರ ಮಾಡರ್ನ್ ಟೈಪ್ ಮಲ್ದಿಜ ಅಂಚ ಅವೇನು ತೂಲೆ ನಿಕ್ಕುಲು ಸಪೋರ್ಟ್ ಮಲ್ಪಲೆ ಎನ್ನ ಚಾನಲ್ಗೆ ಯಾನ್ ಲಾಗರ್ ಅತ್ತು ನಿಗುಲೆ ನಾನು ಲಾಗರ್ ಮಲ್ದೀನಿ ಅಂಚಾದ್ ಎನ್ನ ವ್ಲಾಗ್ಸ್ ಎಂಚ ಬರ್ಪುಂಡು ಪಂದ್ ಎಂಕ್ ಗೊತ್ತುಜ್ಜಿ ಏನಲ್ಲ ಮಿಸ್ಟೇಕ್ ಇತ್ತು ನಾನು ಇಂಪ್ರೂವ್ ಮಲ್ತೊಂದು ಪೋಪೆ ನನ್ನ ಪ್ಲ್ಯಾನ್ ಇಡು ಮಲ್ಪನೆಗೆ ಯಾನ್ ಟ್ರೈ ಮಲ್ಪೆ ಈತ್ ಮುಟ್ಟ ಯಾನ್ ವ್ಲಾಗ್ಸ್ ಮಲ್ದಿಜತ ಅಂಚಾದ್ ಎಂಕ್ ವ್ಲಾಗ್ಸ್ ಪೂರ ಮಲ್ಪುನ ಕರೆಕ್ಟ್ ಆದ್ ಸ್ಟೆಪ್ ಬೈ ಸ್ಟೆಪ್ ಎಂಚ ಅಂದ ಆತ ಅಂದಾಜು ಆತುಜಿ ಇತ್ತೆ ಎಂಕ್ ಒಂತೆ ಒಂತೆ ಅಂದಾಜು ಆವೊಂದುಂಡು ಅಂಚನೆ ಮಲ್ತೊಂದುಲ್ಲೆ ನಿಕುಲು ನಾನು ಲಾಗರ್ ಮಲ್ದೀನಿ ಯಾನ್ ರೆಸಿಪಿ ಮಲ್ತೊಂದಿತ್ತೀನಿ ಅಂಚೆನೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಎನ್ನ ಇಂಟ್ರೊಡಕ್ಷನ್ ಮಸ್ತ್ ಜನ ಕೇಂದೇರು ಎನ್ನ ಕ್ವಾಲಿಫಿಕೇಷನ್ ಏನ ಎನ್ನ ಫ್ಯಾಮಿಲಿದ ಬಗ್ಗೆ ಪೂರ ಯಾನ್ ಮೇ ಬಿ ನೆಕ್ಸ್ಟ್ ವೀಕ್ ನಿಗಲೆಗ್ ಅವು ಪಂಡ್ರೆಲ ಅವು ತೂಕ ಇತ್ತೆ ಯಾನ್ ಎನ್ನ ಇಲ್ಲದ ಕ್ಲೀನಿಂಗ್ ಪೂರ ಅದು ಅಮ್ಮನ ಇಲ್ಲಾಡ್ ಬರ್ತದೆ ಏನ ಪೂರ ಮಲ್ಪೆ ಅಂದ್ ತೂಲೆ ನಿಕುಲು ಬೊಕ್ಕ ಎಂಚ ಮ್ಯಾನೇಜ್ ಮಲ್ಪುವರ್ ಈರ್ ಜೋಕುಲೆನ್ ಪೂರ ಬೊಕ್ಕ ಎಂಚ ಲೈಫ್ ಮ್ಯಾನೇಜ್ ಮಲ್ಪುವರ್ ಕೇಂದೇರು ಬ್ಯುಸಿ ಉಪ್ಪೊಡು ನಮ ಬ್ಯುಸಿ ಇತ್ತಿನಾತ್ ಎಡ್ಡೆ ಏರ್ನಲ್ಲ ನಮಕ್ ಥಿಂಕಿಂಗ್ ಪೂರ ಬರ್ಪುಜಿ ನಮ್ಮ ನಮ್ಮ ಫ್ಯಾಮಿಲಿ ನಮ್ಮ ನಮಕ್ ಬೋಡು ತಿನಗಲೊಟ್ಟು ಬ್ಯುಸಿ ಇತ್ತಂಡ ಮಸ್ತ್ ಖುಷಿಯಾದ ಲೈಫ್ ಮಲ್ಪೊಲಿ. ಮನುಷ್ಯ ಖುಷಿಯಾದ ಇಪ್ಪರೆ ದೊಡ್ಡೇ ಮುಖ್ಯ ಅತ್ತು, ದೊಡ್ಡೇ ಒಂಜಿ ಇಂಪಾರ್ಟೆಂಟ್ ಅತ್ತು. ಖುಷಿಯಾದ ಇಪ್ಪರೆಗ್ ನಮ್ಮ ಬ್ಯುಸಿ ಆದಿಪ್ಪೋಡು. ಮಸ್ತ್ ತಾರೀಕು ಉಂಡು. ಯಾನ್ ನಿಗಲೆಗ್ ನೆಕ್ಸ್ಟ್ ಪನ್ಪೆ ಇಂಚ ಇಂಚ ಖುಷಿಯಾದ ಇಪ್ಪೊಲಿ, ಇಂಚ ನಮ್ಮ ಫ್ರೆಂಡ್ಶಿಪ್ ಮೇಂಟೈನ್ ಮಲ್ಪೊಲಿ, ಇಂಚ ರಿಲೇಷನ್ಶಿಪ್ ಮೇಂಟೈನ್ ಮಲ್ಪೊಲಿ, ನಮ್ಮ ಸ್ಟ್ರೆಸ್ ಇಂಚ ಗೆತ್ತೊಂಡ್ರೆ ಬಲ್ಲಿ, ಐತ ಬಗ್ಗೆ ಪೂರ ಪನ್ಪೆ. ಇತ್ತೆ ಯಾನ್ ಸೈತಿನಗಲ ಪರ್ಬ ಇಂಚ ಮಲ್ತೆ ಅಂದ್ ತೂಕ, ನಮ್ಮ ಎಂಚ ಮಲ್ತ ಪಂದ್ ತೂಕ. ಪಟಾಕಿ ಪೂರ ಬತ್ತಂಡು. ಅರ್ಜುನ ಪಟಾಕಿ ತೂಕ, ಅರ್ಜುನ್ ಪಟಾಕಿ ಬತ್ತಂಡು. ಮತ್ತೆ ಅಯ್ಯೋ ಕೊಡಿ ಕಡೆ ಪಟಾಕಿ ಬಿಡ್ಪಿನಾ ಅಂಚ ತೂಕ. ಏರ್ ಕ್ಲೀನ್ ಮಲ್ಪುನ್ ಮಾರೈತೆ. ಈತ್ ಕ್ಲೀನಿಂಗ್ ಉಂಡು. ಅರ್ಜುನ ಕೂಡ ಆಯ್ತ ಮಿತ್ತು ಪಟಾಕಿ ಬಿಡೊಂದುಲ್ಲೆ ತೂಕ. ಯಾನ್ ಇಲ್ಲು ಬಂದದ್ದು ಇದು 15 ದಿನ ಉಂಡು. ಎನ್ನ ಇಲ್ಲದ ಒಂಜಿ ಅವಸ್ಥೆ ತುಲೆ ಅಲ್ಪ ಅಲ್ಪ ಉಂಡು. ಇತ್ತೆ ಒಂದು ಕ್ಲೀನ್ ಆದ್ ನನ ಯಾನ್ ಅಡೆ ಪೋಡು, ಅಮ್ಮನ ಇಲ್ಲ ಪೋಡು. ಓಕೆ, ಯಾನ್ ಇತ್ತೆ ಇಲ್ಲು ಕ್ಲೀನ್ ಮಲ್ಪೆ. ಇಲ್ಲು ಕ್ಲೀನ್ ಮಲ್ತದ್ದು ಸೀದಾ ಬಲ್ಪುನ್ ಅಮ್ಮನ ಇಲ್ಲಾಗ. ಅಲ್ಪ ತೂಕ ಏನಪ್ಪ ರಟ್ಟಿಲ್ ಮಲ್ಪರೆ ಆಪುಂಡು ಏನ ಪೂರ ಒಂದು ಅಲ್ಪ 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 ಉಂಡು ಪೂರ ಬುಡ್ದು ಪೋತಿನ. ಬೊಕ್ಕ ಅಲ್ಪ ಪೋದು ಏನು ಅಟ್ಟಿಲ್ ಮಲ್ಪೆ ತೂಕ. ಇತ್ತೆ ಕ್ಲೀನ್ ಮಲ್ಪೆ ಅನ್ ಮುಲ್ಪ ಕ್ಲೀನ್ ಮಲ್ತಾಯಿನೆ ತೋಚವೆ. ಆಂಡ್ ಮುಲ್ತ ಮತ್ತೆ ಕೆಲಸ ಆಂಡ್ ಒರೆಸದಾಡ್ತದ ಮಾತ್ರ ಮತ್ತೆ ದೆಕ್ಕಿಯೆ ಆಲ್ಮೋಸ್ಟ್ ಕ್ಲೀನ್ ಮಲ್ತೆ. ನನ್ನ ತಗೋಡು ಏನಪ್ಪಂದು ಪಿದಾಡುವೆ ಬೊಕ್ಕ ಅಮ್ಮನಿಲ್ಲ ಪೋದು ಅವಳು ಏನಪುರ ಕೆಲಸ ಉಂಡು ತೂಕ. ಕೆಲಸ ಮಸ್ತ್ ಉಂಡು ಇಲ್ಲಿ ದಿವಾಲಿದ. ಯೋ ಯೋ ಹಾಯ್ ಪನ್ಲೆ. ಹಾಯ್ ಚೆನ್ನ ಡ್ರೆಸ್ ಮಮ್ಮಿ ಕೂಡ ಯಾನೇನಾತೆ ಮಮ್ಮಿ ಕ್ಯಾಪ್ ಪಾತಿ ಕ್ಯಾಪ್. ಆಲ್ಮೋಸ್ಟ್ ಕ್ಲೀನ್ ಮಲ್ತೆ ಅನಿಲ್. ಅರ್ಜುನು ಬೊಕ್ಕಲ ಕಜಾವ್ ಪಾಡು ಒಂದುಲ್ಲೆ ಎಂಕಲ ಬಾಬು. ಅರ್ಜುನ್ ಎಂಕಲ ಬೊಕ್ಕಲ ಕಜಾವ್ ಪಾಡು ಒಂದಿಪ್ಪೆ ಪಟಾಕಿದ ಪುರ ಪಾಡೊಂದುಲ್ಲೆ. ಆಲ್ಮೋಸ್ಟ್ ಮಲ್ತೆ ಅನಿಲ್ ಕ್ಲೀನ್. ಗೀತ್ ಪಟಾಕಿ ಗೆತ್ತು ಕೊರ್ತೀರ ಏನ ಪಪ್ಪ ಅದೇ ಆ ಪಟಾಕಿ ಏರ್ಬಿಡ್ಪಿನಿ. ಅಯ್ಯೋ ಪಟಾಕಿದ ಮರ್ಲೆ ತುಕ. ಹಾಯ್ ಬನ್ಲೆ ಮಾತೇರಿಗಲ. ಹಾಯ್ ಒಬ್ಬೋ ನಮಸ್ತೆ. ಯಾನಿತ್ತೆ ಅಲ್ತು ಬತ್ತೆ ಎಣ್ಣೆ ಇಲ್ಲಾರ್ದು ಬತ್ತದು ಅಲ್ಪ ಪುರ ಅಂತ ಕ್ಲೀನ್ ಮಲ್ತದು. ಅಮ್ಮನಿಲ್ಲ ಬತ್ತೆ, ಅಮ್ಮನಿಲ್ಲ ಬತ್ತದು ರಡ್ಡು ಒಣಸ್ ಮಲ್ತೆ, ಒಣಸ್ ಮಲ್ತದು. ಇತ್ತೆ ಯಾನ್ ಇನಿ ಕುಲೆ ಕುಲೆಗ್ ಬಲಸದಿವರೆಗ್ ಪನ್ನ ಸೈತಿನಗಲೆ ಬಲಸದಿವರೆಗ್ ಹೇರೆ ಇಂಕ ಕಮೆಂಟ್ ಮಲ್ದಿತ್ತೇರು. ದಾಯೆಗ್ ಅವು ಮರಣಿ ಯಾನ್ ಕೊರಲ್ ಕಟ್ಟು ನಾನಿ ಬಲಸದೀತೆ ದಾಯೆಗ್ ಬಲಸದೀಪಿನಿ ಪಂದು ಇಂಕ ಕಮೆಂಟ್ ಮಲ್ತಿತ್ತೇರು. ಅವು ಅಮಾವಾಸ್ಯೆ ಪೂರ ಇಪ್ಪನಾಗ ತುಳುನಾಡು ಒಂಜಿ ಕಟ್ಟುಂಡು ಪನ್ನ ನಮ್ಮ ದುಂಬುದಗಲ್ ನಮ್ಮ ಪೂರ್ವಜರು ಇಪ್ಪೇರತ್ತ ಪನ್ನ ನಮ್ಮದು ಅಜ್ಜ ಪಿಜ್ಜಿನಗುಲ್ ಪೂರ ತೀರ್ಪೋತಿನಗುಲ್ ಇಲ್ಲಾಡ್ ಮತ್ತೆ ಇಪ್ಪೇರತ್ತ ಅಗುಲ್ ಸೊರ್ಕೋಡು ಇಪ್ಪೇರು. ಅಮಾವಾಸ್ಯದಪ್ಪಗ ಅಗಲೇಗ್ ಅಗಲೇನು ಬುಡುಪೇರು ಪಂದ್ ಅಂಚ ಒಂಜಿ ಕಟ್ಟುಂಡಿಗೆ ಅಪ್ಪಗ ಅಗಲೇಗ್ ನಮ್ಮ ಬಲಸದಿದಾಗ ಆಸೆನು ತೀರ್ಸವ ನಮ್ಮ ಅಂಚ ಬಂದು ಪಣ್ಪೇರಮ್ಮ. ಅಂಚಾದ ದೀಪಾವಳಿದ ದುಮ್ಮುನಾನಿ ಅಮಾವಾಸ್ಯದ ದುಮ್ಮುನಾನಿ ಮಸ್ತ್ ಸೆಕೆ ಉಂಡು. ಬರ್ಸಲ ಬತ್ತುಂಡು ಕೋಡೆ. ಇನಿ ಸಂಡೆ ಇತ್ತೆ ಇನಿಲ ಬರ್ಸ ಬರು ಇನಿ ಸೈತಿನಗಲ್ಲ ಪರ್ಬ ಬೈಯಾಗ ಎಲ್ಲೇ ಇತ್ತಿನಗಲ್ಲ ಪರ್ಬ. ಅಂಚ ಅಮ್ಮನ ಉಲ್ಲೆ ಯಾನ್ ಇತ್ತೆ ಎಂಕುಲು ಪೂರ ರೆಡಿ ಮಲ್ತೊಂದುಲ್ಲ. ಮಂಜೊಂದು ಇರತ್ತೆ ಗಟ್ಟಿಗೆ ರೆಡಿ ಆವೊಂದುಂಡು. ಇರೆ ತೋಜೆಯನ್ ಹಳ್ಳಿದ ಜನಕ್ಕುಲು ಒಂಜಿ ಏತ್ ಎಡ್ಡೆ ಪಂಡ ಈ ಹುಡುಗಿ ಎಂಕ್ ಇರೆಕ್ ಪಾಸತ್ತು ಕೊರಿ ಎಂಕಲ ಊರ್ದಾನೆ ಕಿನ್ನೀರ್ ದಿಂಚಿ ಪೂರ ಒಟ್ಟಿಗೆ ಎತ್ತಿನಗುಲು ಎಂಕುಲು. ಇತ್ತು ಪರಿಮಳ ಆರ್ಗ್ಯಾನಿಕ್ ಇರೆ ಒಂದು ಬೊಕ್ಕ ಗೊಬ್ಬರ ಮತ್ತ ಪಾಡ್ದು ಮಲ್ಲ ಮಲ್ದಿನ ಇರೆ. ಇತ್ತೆ ಎಂಕ್ ಬೂತಾಯಿ ಪಸ ಇದೆ ಯಾನ್. ಬೂತಾಯಿ ಪಸೊಂಬೈದ ಬೂತಾಯಿ ಉಂಡು ಕೈಪುಗು ಕೋರಿ ಸುಕ್ಕ ರಸ ಮಲ್ಪರೆ ಉಂಡು ಗಟ್ಟಿ ಮಲ್ಪರೆ ಉಂಡು ಮಂಜೋಲ್ದಿರತ್ತ ಬಲಸ್ದಿವರೆ ಉಂಡು. ಯಾನ್ ಪಂಡೆತ ನಮ್ಮ ಅಜ್ಜ ಪಿಜ್ಜಿ ಪೂರ್ವಜರು ಪೂರ ತೀರ್ಪೋತಿನಗಲೆಗ್ ಸೈದಿನಗಲ್ಲ ಪರ್ಬಂದು ಮಲ್ಪಿ ರಾಣಿ ಪೂರ ಬಲಸದಿದ್ದು ಅಗಲ್ಲ ಆಸೆನು ನಮ್ಮ ಅಗಲ ಏನು ಆಸೆ ಉಂಡು ಅವು ತಿಂದು ಪೋಪೇರು ಪಂದಗುಲು. ಅಂಚ ನಮ್ಮ ಬಲಸದೀಪಿನಿ ಬೂತದಿಲ್ಲಡ್ಲ ಬಲಸ್ವೇರು. ಬೊಕ್ಕ ನಮ್ಮ ನಿಗುಲು ಬಾಂಬೆ ಹಿಡ್ಪಿದೆ ಎರಡು ಓಲಿತ್ತಂಡಲ ಒಂಚೂರು ಬಲಸದ ದೀದು ಬೊಕ್ಕ ಕೈ ಮುಗ್ಗಿದ್ದು ಬೊಕ್ಕ ವನಸ್ ಮಲ್ಪೋಲಿ. ಬೊಕ್ಕ ತೋಜವೆ ಏನು ಅಟ್ಟಿಲ್ ಮಲ್ತೆ ಬೊಕ್ಕ ಏನ ಪೂರ ಬಲಸದೀಯೆ ಪಂದು ಇತ್ತೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್. ಮುಂಚಿ ಪೊತ್ತಾಂಡ್ ಸುಕ್ಕೋಗು ಜೀರಿಗೆ ಕೊತ್ತಂಬರಿ ಮೆಂತೆ ಒಂದು ಪೂರ ಪಾಡ್ದು ಮಲ್ಪುನ್ ದುಂಬುಲ ಸುಕ್ಕದ ತೋಜದೆ ಯಾನ್ ಬೊಕ್ಕ ರಸಾಲ ತೋಜದೆ. ಇತ್ತೆ ತಯಾರು ಮಲ್ಪುನ ಖಾಲಿ ಮಲ್ಪುನ ಮಾತ್ರ ತೋಜವೆ ಯಾನ್ ಬಲಸ್ತಿ ಇಪ್ಪಿನ ಲಾಸ್ಟ್ ತೋಜವೆ. ನಂಬು ಕಲ್ಲಡು ಕಡೆದು ಕಡೆದು ಸಾಕು. ಜೀರಿಗೆ, ಮೆತ್ತೆ, ಎಡೆ ಮುಂಚಿ ಹೋಯ್ತು. ರಡ್ಡು ಓಮ ಏರ್ ಬನ್ನಿ. ಸೊಕ್ಕೋಗು ಪೊಡಿ ಕೊಟ್ಟು ಐತೆ ಏನು. ಬೊಕ್ಕ ರಸ ರೆಡಿ ಮಲ್ಪೆ, ಬೊಕ್ಕ ಮೀನ್ದ ರಸಕ್ಕೆ ರೆಡಿ ಮಲ್ಪೆ ಬೂತಾಯ್ದ. ಇವಾಗ ಜಾಸ್ತಿ ಪೂರ ಪಿದಾಯಿ ತಿರ್ಗುದೆ ರತೆ ಆ ತೆಡ್ಡೆ ಅತ್ತು. ಬೊಕ್ಕ ಪರ್ಬದಪ್ಪಾಗ ಉಚ್ಚುಲೆ ಪೂರ ಪೂರ ಕೇಂದ್ರ ದಿಕ್ಕು ನೆಚ್ಚಾಗೆ. ಬೊಕ್ಕ ಉಚ್ಚುಗು ಮತ್ತ ವಿಷ, ಉಚ್ಚುಲೆಗ್ ವಿಷ ಜಂತುಲೆಗ್ ಪೂರ ವಿಷ ಜಾಸ್ತಿಗೆ. ಪರ್ಬ ಮತ್ತ ಮಸ್ತ್ ಖುಷಿ ಮಲ್ಪರೆ ಅಲ್ಲಿ ಆಯ್ನ ಜಾಗ್ರತೆ ಮಲ್ಪೋದು. ಆ ಪರ್ಬ ಖುಷಿಯಿಂದ ಪಂಡ್ರೆ ಬಲ್ಲಿಗೆ ಪರ್ಬ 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 ಪಂಡ್ರೆ ಬಲ್ಲಿಗೆ. ಪರ್ಬಗು ಒಂದು ವಿಷ ಜಂತು ಪೂರ ಜಾಸ್ತಿ ಆಪಿನಿ ವಿಷ. ಬೊಕ್ಕ ಒಂದು ಉಚ್ಚು ಸ್ನೇಕ್ ಮತ್ತ ಉಪ್ಪುಂಡ ತೈಕ್ ವಿಷ ಜಾಸ್ತಿ ಹಾಕೊಂಡು ಐತ. ಬೊಕ್ಕ ಸೈತಿನಗಲೇನು ಪೂರ ಪಿದಾಯಿ ಬಿಡ್ಪೇರು. ಅಂಚ ಜೋಕುಲೇನು ಪೂರ ಕತ್ತಲೆ ಪಿದಾಯಿ ಬಿಡಲಿ. ಇವಾಗ ಪರ್ಬದ ಪರ್ಬದ ಪಗ ಶಾಪಿಂಗ್ ಪೂರ ದುಂಬೆ ಮಲ್ತದ್ದು ನಮ್ಮ ರೆಡಿ ಆದಿಪ್ಪಳು. ಪರ್ಬದ ಫಾಸ್ಟ್ ಪೋಪಿನಿ ಗಾಡಿಡ್. ಬೊಕ್ಕ ಪರ್ಬದ ಪಗ ಒಂದು ರಾತ್ರಿ ಪೂರ ಶಾಪಿಂಗ್ ಮಲ್ಪರೆ ಪೋಪಿನಿ, ದೂರ ದೂರ ಪೋಪಿನ. ಆ ತೆಟ್ಟೆತ್ತು ಬಂದು ತುಳುನಾಡ್ದ ಒಂಜಿ ಒಂದು ಉಂಡು ಮತ್ತೆ ತುಳುನಾಡ್ದ ಒಂಜಿ ಕಟ್ಟು ಉಂಡು. ಅವ ತುಳುನಾಡ್ದ ಗುಲವೇನು ಅಂಚ ನಂಬುವೇರು. ಇತ್ತೆ ಕೊತ್ತಂಬರಿ ಒಂಜಿ ನಾಲ್ಕು ಪುಂಡಿ ಪಾಡಿ, ಒಂಜಿ ನಾಲ್ಕು ಪುಂಡಿ ಪಾಡಿ ಪಾಡ್ದು ಕೊತ್ತೊಂದುಲ್ಲೆ. ಕೊತ್ತಂಬರಿ ಕಲೇಕ ಸಾಮಾನು ಪೂರ ಸುರುಕಿ ಪತ್ತು ದಿವೋಡು. ನನ್ನ ಕೋರಿದ ರಸೋಕು ರೆಡಿ ಮಲ್ಪೋಡು, ಬೊಕ್ಕ ಬೂತಾಯಿ ರಸೋಕು ರೆಡಿ ಮಲ್ಪೋಡು. ರಡ್ಲ ಪೂರ ರೆಡಿ ಮಲ್ಪೆ. ಬೇರ್ ಸೊಪ್ಪು ಕಂದಜಿ, ಬೇರ್ ಸೊಪ್ಪು ನೋಡು. ತಾರಾಯಿ ಪೂರ ಪಿರೆ ದಾಂಡು. ಬೇರ್ ಸೊಪ್ಪು ಕನಕ. ಯಾಣೊಂಜಿ ಉಂಡತ. ಒಂದು 20 ವರ್ಷ ಆಂಡ್ ಯಾನ ನಡ್ದು ತೋಳ ಒಂದೆತ್ತ ಇಂಕೆಲ್ಲ ಅಜ್ಜಿಲ್ಲ ಅಂತ ನಡ್ತೀನಿ. ಗಟ್ಟಿಗೆ ತಾರಾಯಿ ಪಿರೆ ದಿಯೆ, ಅಮ್ಮ ಪಿರೆ ಕೊರಿಯರು ತಾರಾಯಿ. ಐತ ಬೊಕ್ಕ ಪೂರ ಸಾಮಾನು ಪೊತ್ತು ದಿಯೆ, ಬೂತಾಯಿಗ್ ಪೊತ್ತು ದಿಯೆ. ಐತ ಬೊಕ್ಕ ಕೋರಿದ ರಸೋಕು ರೆಡಿ ಆಂಡ್, ಸುಕ್ಕೋಗ್ ರೆಡಿ ಆಂಡ್. ನನ್ನ ಮಸಾಲ ಪೂರ ಕಡೆವರೆಗೆ. ಐತ ಬೊಕ್ಕ ಗಟ್ಟಿ ಪತ್ತದು ಬೇರ್ ದೀಪಿನ್ ಪೂರ ರೆಡಿ ಅವನುಂಡು. ತೂಕ ಅಮ್ಮನೆ ಅಲ್ಲ ಇನ್ನು ಇರುವೇನೆ ಮಲ್ತೊಂದುಲ್ಲ. ಈಚೆಂಡ ಅಣ್ಣನ ಬಿಡೇದಿ ಬರ್ಪೋಲು, ಅಲ್ಲೆಲ್ಲೇ ಬರ್ಪೋಲು. ಅಗಲೆಗೆಲ್ಲ ಇಲ್ಲ ಪರ್ಬ ಉಂಡು. ಅಂಚ ಪೂರ ಒಟ್ಟುಗು ಗಮ್ಮತ್ತಡ್ ಮಲ್ಪುನ್ ಪರ್ಬ. ಬೂತಾಯ್ದ ರಸ ಕಡೆದಾಂಡ್ ಕೊದ್ಯರ ಒಂದುಲ್ಲ. ಬೂತಾಯ್ದ ರಸ ಪೂರ ದುಂಬೆ ತೋಜದೆ. ಒಂದು ಅಸ್ತ್ರವಲೆ ದುಂಬು ತೋಜದೆ. ಸೆಕೆಂಡ್ ಲಾಕ್ಡೌನ್ಡು ಫುಲ್ಲು ತೋಜದೆ. ಮರಣಿಯರ ಕೇಂಡೆ ಅಸ್ತ್ರವಲೆ ಅಂದು. ಒಂದು ಬೆಂದುರ್ಗು ಮೀಯರೆಗ್ ತೂಪಾಡ್ನು ಮಿತ್ತಡು ನೆತ್ತ ಉಲಾಯ್ಡು ಗುರ್ಕೆ ದೀಪುಂಡು. ಪನ್ನಾಗ ಬೆಂದೂರ್ದ ಕರ ದೀಪೇರು ಮಲ್ಲ ಬ್ರಾನ್ಸ್ದ ದೀಪಿ. ನಾವು ಬ್ರಾನ್ಸ್ ಅತ್ತು ಕಾಪರ್ ತೋಜೋಡು, ತಾಮ್ರದ. ಐತ ಬೊಕ್ಕ ಮೂಜಿ ಲೈನ್ ಕೊರ್ತೇರು ಚಪ್ಪೆ ನೀರಿಗೆ, ಬೆಚ್ಚ ನೀರಿಗೆ, ಒಂಜಿ ಬಾತ್ರೂಮ್ ಪೋರೆ. ಗೀಸರ್ಲ ಪಾಡೋಲಿ. ಗೀಸರ್ ಪಾಡ್ನಾಗ ಮುಲ್ಪ ಬಂದ್ ಮಲ್ತ ದಿವೋಡು. ರಸ ಕೊದ್ಯರ ದಿಯೆ. ನನ್ನ ಕೋರಿಗೆ ರೆಡಿ ಮಲ್ಪೆ. ಇತ್ತೆ ಉಪ್ಪು ಪಾಡ್ದು ಕೊದ್ಯರ ದಿಯೆ. ಅಸ್ತ್ರವಲೆತ ಲೆತ್ತ ದುಂಬು ತೋಜದೆ. ಅಸ್ತ್ರವಲೆತ ವಿಡಿಯೋ ಉಂಡು. ಸೆಕೆಂಡ್ ಲಾಕ್ಡೌನ್ ಅಸ್ತ್ರವಲೆತ ವಿಡಿಯೋ ಮಲ್ದೆ. ಬೊಕ್ಕ ಒಂದೊಂದು ಎಂಕ್ ಬೋರ್ಡ್ ಮಾರೆ ಒರೆ ಸರಿಗೆ ಪಣ್ಣ ಬೇಗಾರ್ ಮಸ್ತ್ ಒಂದು ಸೆಕೆ ಉಂಡು. ಐಕ್ ಒರೆ ಸರಿಗೆ ಯಾನ್ ಒಂಜಿ ಟೇಬಲ್ ಪತ್ತೊಂದಿಪ್ಪೆ. ರಸ ಕೊದ್ದಿ ಒಂದುಂಡು ಬೂತಾಯ್ದ. ಬೊಕ್ಕ ಮೀನ್ ಪಾಡ್ಗ ಒಂಜೊಂಜಿ ತೋಜವೆ. ಫುಲ್ಲು ತೋಜಾರೆ ಅಪ್ಪುಜಿ ಆಯ್ನಾತ್ ತೋಜವೆ. ರಸ ಕೊದ್ದಿ ಉಂಡು, ಮೀನ್ ಪಾಡ್ಗ ಬೂತಾಯಿ ಲಾಯ್ಕ್. ಬೂತಾಯಿ ಲಾಯ್ಕುಂಡು ಕುಸೀತ ಬೂತಾಯಿ ಮಲ್ಲ ಮಲ್ಲ ಬಣ್ಣಾಗ. ಒಂದು ಬೋಟುದತ್ತು, ಒಂದೆತ್ತತ್ತು ಹೋಯ್ತಾ ಬಾಕ್ಸ್ದತ್ತು ಮುಲ್ತಾನೆ ನಮ್ಮ ಊರ್ದಾನೆ. ಖುಷೀತ ಬೂತಾಯಿ ಎಡ್ಡೆ ತಿಕ್ಕಂಡು. ಪೋಯ ವರ್ಷ ಎಂಕ್ ಬಂಗಡೆ ಲಾಯ್ಕ್ ತಿಕ್ಕುದು ಸೈತಿನ ಪರ್ಬು. ಸೈತಿನಗರ ಪರ್ಬ ಗೆಡ್ಡೆ ತಿಕ್ಕೋಡು ಅತ್ತೇಮ್ಮ. ಆತು ತೂಪೊಚ್ಚಿ ಬೂತಾಯ್ದ ಕೈಪು ರೆಡಿ ಆಂಡ್ ಜಾವ ದೀಕ. ಬೂತಾಯ್ದ ಗಸಿ ರೆಡಿ ಆಂಡ್ ಜಾವಗ ಜಾವ. ಸುಕ್ಕಲ ರಸಾಲ ಮಲ್ಪುಗ ಕೋರಿದ ಒಕ ಗಟ್ಟಿ ಲಾಸ್ಟ್ ಒಕ ಬಲಸುನಿ. ರಸ ಕೊಂತೆ ಟಂಕ ಪಲ್ಲೆ ಒಂತೆ ಎಲು ಎಲುತ ಪೀಸ್ ಪಾಡಿ, ಸುಕ್ಕೋಗಂತೆ ಲಾಯ್ಕದ ಪೀಸ್ ಮಾಸದ ಪಾಡು. ಅಂದರೆ ತೆಜ್ಜಿ ಬೆಜ್ಜಿದು ಟಂಕ ಪಲ್ಲೆ ಮತ್ತು ಒಂತೆ ಎಲುತ ಕಿಚ್ಚಿಂದ ಮತ್ತು ರಸ ಪಾಡು. ಒಂದು ರಸಕ್ಕು ಸುಕ್ಕೋಗು ಪೊಡಿ ಮಲ್ತು ದೀತೆ ಅದನ್ನು ಸೈಡ್ ದೀತೆನೆ. ಇತ್ತೆ ರಸ ಆ ಒಂದು ಬತ್ತಂಡು. ರಸ ಅವ ಬತ್ತಂಡು. ಒಂದು ರಸ ಮಲ್ದೇನು ವಿನು ಶೆಟ್ಟಿಸ್ ಕಿಚನ್ ಚಿಕನ್ ರಸ ಗಸಿ ಪಾಡ್ಲೆ ಬರ್ಕೊಂಡು ಆಯ್ತಾ. ಬೊಕ್ಕ ಚಿಕನ್ ಸುಕ್ಕ ಪಾಡ್ಲೆ, ವಿನು ಶೆಟ್ಟಿಸ್ ಕಿಚನ್ ಬರ್ಕೊಂಡು ಸರ್ಚ್ ಕೋರಿ ಕೂಡಲೇ ಬರ್ಕೊಂಡು. ಸುಕ್ಕ ಪೊಡಿ ಪೊಡಿ ಮಲ್ತೇನ್, ಸುಕ್ಕ ಮಲ್ತೆ, ರಸ ಮಲ್ತೆ, ಮೀನ್ದ ಗಸಿ. ನನ್ನ ಗಟ್ಟಿ ಬತ್ತವನು ಗಟ್ಟಿ ಪತ್ತ ದೀಪಿ ಪೊಡಿ ಪೊಡಿ ಮಲ್ತೆ. ಕಲ್ಲುಡ್ ಕುಡುದು ಮಲ್ದಿನ ಸುಕ್ಕಲ ಉಂಡು. ವಿನು ಶೆಟ್ಟಿಸ್ ಕಿಚನ್ ಚಿಕನ್ ಸುಕ್ಕ ಪಾಡ್ಲಿ. ಕಲ್ಲುಡ್ ಕುಟ್ಟುದು ಪೊಡಿ ಮಲ್ದಿನ ಮತ್ತೆ ಲಾಯ್ಕ್ ಸಿಗ್ತದೆ. ಇಂಚ ಪೊಡಿ ಪೊಡಿ ಅವು ಸುಕ್ಕ ಲಾಯ್ಕ್ ಅಪ್ಪು. ರಸ, ಸುಕ್ಕ, ಮೀನ್ದ ರಸ, ಬೂತಾಯಿ ಗಸಿ ಲಾಯ್ಕ್ ಆತಂತುಲೆ. ಆಯ್ತಾ ಬೊಕ್ಕ ಕೋರಿದ ಗಸಿ, ಕೋರಿದ ರಸ ರೊಟ್ಟಿಗೂ. ಒಂದು ಅರ್ಜುನ ಗಟ್ಟಿಗೆ. ಅಯ್ಯೋ ಅರ್ಜುನು, ಗಟ್ಟಿ ಬೇಯರ್ದೀಕ ಗಟ್ಟಿ. ಏನ ತಾರೈ ಬಾರ್ಜಿನ ಖಾಲಿ. ಮಂಜಲ್ದಿರತ್ತೆ ಗಟ್ಟಿ. ಅಂಚ ಮಲ್ಪೊಡ್ಚಿ. ಪುಟ್ಟಿ. ಹಾ, ಬರ್ತೆ. ಅವು ಬರ್ಪುಜಿ ನಾಯ್ಕ ಆರಿತ ಹಿಟ್ಟು ಪಾಡೋಡು. ಹಾ. ಅವು ಇಜ್ಜೆ ಎಲ್ಲೇ ಮಲ್ಪುಲೇರ ಅವೇ. ಬಾಬು, ಚಡ್ಡಿ ಇಜ್ಜ ತುಕ? ನಾಚಿಕೆ ಇಜ್ಜಿ, ಚಡ್ಡಿ ಇಜ್ಜಿ, ನಾಚಿಕೆ ಇಜ್ಜಿ ಬಾಬು. ಕೋರಿದ ರಸ, ಸುಕ್ಕ, ರೊಟ್ಟಿ, ಮಂಜಲ್ದಿರತ ಗಟ್ಟಿ, ಬೊಕ್ಕ ಮೀನ್ದ ರಸ ಪೂರ ಬಲಸದು. ಇತ್ತೆ ನಾಲ್ ಮಣ್ಣೆ ಪಾಡುವೆ ಇಂಕುಲು, ನಾಲಿರೆ ಪಾಡ್ಲು. ಕೆಲವರ್ನೆಲ್ಲ ಡಾಜಿ ಪಾಡುವೆರು. ಇತ್ತೆ ಬಲಸುನ ತೋಜವೆ. ಒಂದು ಗೆಂಡ ಮಲ್ಪೊಡು ಆರತಿಗ್. ಆರತಿ ಪತ್ತರೆಗ್ ಧೂಪ್ ಮಲ್ಪೊಡು. ಧೂಪ್ ಪನ್ನಾಗ ಪುಗೆ ಬೈದಿನ ಗೆಂಡೋಡು ಪುಗೆ ಬರ್ಪೋಡು. ಟೋಬನ ಪಾಡೋಲಿ. ಬೊಕ್ಕ ತಾರೆದೆಣ್ಣೆ ಪಾಡ್ದು ಪುಗೆ ಬರ್ಪೋಡು. ಗಟ್ಟಿ ಬೇಯ್ತುಂಡು ಮಂಜೋಲಿ ರೇತ. ಉಂಟು. ಬಲಸದಿವರೆ ಬಚ್ಚಿರೆ ಬಜ್ಜೆಯಿ ಗಂಗಸರ ಬೊಕ್ಕ ನಾಲ್ ಇರೆ ಪಾಡ್ದೇರು. ಒಂದು ಒಂಜಿ ಕಟ್ಟು. ಕೆಲವರು ಸೀರೆ ದೀಪೇರು. ನಾಲ್ ಇರೆ ಪಾಡ್ನು. ಹಾಂ, ಮಲ್ಪ್ಲೆ ಮಲ್ಪ್ಲೆ ಬಾಬು. ಒಂಚ ಸುತ್ತು ಆರತಿ ಮಲ್ಪ್ಲೆ. ಇಂಚ ಇಂತಲ ಬಾಬು ಬಾರಿ ಉಮೇದುಂಡು. ಕೊರ್ಲುಡು ಸ್ವೀಕಾರ ಮಲ್ತದು ಪೂಲೆ. ಅಡ್ಡಬು ಅಡ್ಡಬು ಅರ್ಜುನ ಅಡ್ಡಬು. ಆರತಿ ತೋಜದಾಯಿನಿ ಕೈ ಮುಗ್ಗಿದು ನನ್ನ ಪಿದೈ ಪೋಪಿನಿ. ಅಗುಲ್ ಬತ್ತ ತಿನ್ಪೇರು ನಮ್ಮ ಪೂರ್ವಜರು. ಬೊಕ್ಕ ನಮ್ಮ ನೀರನ್ನು ಗೂಸೋಡು. ಚೊಂಬುದ ನೀರನ್ನು ಗೂಸುದು ಬೊಕ್ಕ ಒನಸ್ ಮಲ್ಪುನು ಪಣ. ಅವು ಫಸ್ಟ್ ತಿನ್ನೋನು. ಆ ಮಾರೆ ಪಾಡುವೆ ಬಲ ಕೋಪತುಲ ಹೇಗೆ. ಆ ಆ, ಈ ಅತ್ತು ಬಲ ಬಲಸ್ಗ ಬಲಸ್ಗ ನಿಕ್ಕಿ ಪೂರ.